तुला फ्रेंड्स ಎಂಕ್ಲತಲ ಇನಿ ಯಾನ್ ಬಂಗು ಬುಕ್ಕ ಬಂಗನ ಮಮ್ಮಿ 3 ಜನ ಫಿನಿಕ್ಸ್ ಮಾಡ್ಬಿಲ್ಲ ಒಂದು ಸ್ವೀಟ್ ಕಾರ್ನ್ ಜೊತೆ ಹಾಕಲ್ಲ ಬೆಳಗ್ಗೆ ಪುಳೋಂದಿಲ್ಲ ಅಂದರೆ ಬಂಗ್ಲದಲ್ಲಿ ಸ್ವೀಟ್ ಕಾರ್ನ್ ತಿನ್ನೋದಿಲ್ಲ ಅದು ಆಯನ್ ಬಂಗ್ಲು ಆಯ್ ಪಲ್ಲ ಸೊ ಬಯದ ಪೊರ್ತುಡು ಒಂದು ಎಂಜಾಯ್ಮೆಂಟ್ ಬಡ ಫುಲ್ ರೌಂಡ್ ಆಗಿ ಬರ್ತಾ ಇಂಚೆ ಒಂದು ದಾನ ಸಂಗತಿ ಅದಂಗ ಬಳ ಬಳ ಬಂಗ್ಲ ಡ್ಯಾನ್ಸ್ ಇಲ್ಲ ಇಂದ ಪಾಪ್ಕಾರ್ನ್ ಬಂದು ನೋಡ್ಚಾ ಗಾಳಿ ಲಟ್ಟೆ ಬೀಜದುಂಟು ಸೊ ಈ ಒಂದು ಟೈಮ್ ನೋಡೋದು ಸಿಕ್ಕಾಪಟ್ಟೆ ಖುಷಿ ಅನ್ನೋದು ನಿಂತ್ಲೇಗೆ ಇದಾವು ಇಪ್ಪವು ಕುಚ್ಚು ತಿನ್ನ ಬೋಡ ಅಂದ ಮತ್ತೆ ಪ್ರತಿ ವರಿಯಲ್ಲ ಅಗ್ಲಗ್ಲ ಫ್ಯಾಮಿಲಿ ಜೊತೆ ಈ ಒಂಜಿ ಮಾಲ್ಗೆ ಬರ್ತೇನೆ ಸೊ ಮಾತೆಲ್ಲ ಫ್ರೆಂಚ್ ಅಂದ್ಕೊಂಡ ಈ ಒಂಜಿ ಸ್ಯಾಟರ್ಡೆ ಸಂಡೇನು ಫ್ಯಾಮಿಲಿ ಜೊತೆ ಟೈಮ್ ಸ್ಪೆಂಡ್ ಮಾಡ್ಕೊಂಡಿರ್ತೇವೆ ಸೊ ಜನ ಜೋಕ್ಲೆಲ್ಲ ಜನ ಚೂರು ಖುಷಿ ಆಗ್ಬೋದು ನಾಗ್ಲೊಂಜಿ ಏಪಲ ಇಲ್ಲಲೇ ಕುಲ್ಲುದಾಗ್ಲೇಗ ಪಣ ಒಂಥರ ಒಂಜಿ ಆ ಒಂಜಿ ವಾತಾವರಣ ಉಪ್ಪೇರಾಗಲಿ ಸೊ ಪಿದೈ ಬರ್ತಾನಗ ಈ ಪಿದೈದ ಒಂಜಿ ವಾತಾವರಣ ಆಗ್ಲಿಕ್ಕೆ ನೀಟಾಗಿ ಸಿಕ್ಕುದು ಜೋಕ್ಲೇಗ ಗೊಬ್ಬರ ಫುಲ್ ಒಂಥರ ಜಾತ್ರೆದಂಜಿನ ಫೀಲ್ ಆಗ್ನಾಗಲಿ ಅದಂಗೋ ಅಂದತ್ತ ತುಲೆ ಬಂಗ್ಲ ಸಿಕ್ಕಾಪಟ್ಟೆ ಆ್ಯಕ್ಟಿವ್ ಅದು ಉಲ್ಲಲ್ಲ ಈ ಒಂಜಿ ಪಾರ್ಕ್ದ ಪಣ ಮಾಲ್ಗೆ ಬತ್ತೊಟ್ಟಿಗೆ ಪಾರ್ಕ್ ಅದು ಜೋತಿ ಪೂರ ಫ್ಯಾಮಿಲಿ ಸಮೇತವಾಗಿ ಐಟೆ ಜೊತೆ ಬರೋದು ಮೂಲೆ
अंकल फाइनल ಅದು ಫುಲ್ ರೌಂಡ್ ಆಟ ಅಂಕಲ ಪೂರ ಪ್ರಿಯ ಅದು ಬಂಗೋ ಓಕೆನಾ. ಸೊ ನನ್ನ ಅಂಕಲത്തെ ಇಲ್ಲಡೆ പോകുന്നിಲ್ಲ. ಬಾಯ್ ಬಾಯ್ ಕಡವರಂಗ ಬಾಯ್ ಬಾಯ್ ನನಗೆ ಬಾಯ್ ಬಾಯ್ ನನಗೆ ಬಾಯ್ ಬಾಯ್ ಬನ್ನಲ್ಲ ಬಾಯ್ ಬಾಯ್ ಇಂಚು ತೂತಲ್ಲ ಬಾಯ್ ಬಾಯ್ ಬನ್ನಿ ಸರಿ ಬನ್ನಿ ಬಾಯ್ ಬಾಯ್.